Hi friends, ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಇರ್ತೇನೆ ಸಬ್ಸ್ಕ್ರೈಬ್ ಪ್ಲೇ ಶೇರ್ ಪ್ಲೇ ಕಾಮೆಂಟ್ ಪ್ಲೇ ಹೊಸತ್ತ ಅದು ನಮ್ಮ ವಿಡಿಯೋ ಅಂತೂ ಒಂದಿತ್ತಂಡ ಇತ್ತನೆ ಒಂಜಿ ಲೈಕ್ ಪ್ಲೇ ಶೇರ್ ಪ್ಲೇ ಕಾಮೆಂಟ್ ಪ್ಲೇ ಬುಕಂಜಿ ನಮ್ಮ ಗಂಟೆ ನಾಂಡಲ ಹಚ್ಚೂರು ಬೊಟ್ಲೆ ಡೈ ಡೈ ಬೊಕ ಇನಿತ ವಿಷಯದಾಯ್ತ ಪಂಡ ಇನಿ ವಿಷಯ ದಾಯ್ತಾ ಅಂದ ಪನ್ಪೆ ಬಲೆ ವಿಡಿಯೋ ಸ್ಟಾರ್ಟ್ ಮನ್ಪುಗ 5 4 3 2 1 ಬಾ ಈ ಪೇನ್ ಒಂಜಿ ಬುಡ್ಪುಲ್ ನಜ್ಜಿ ಮಾರ ನಿಕ್ಲೆ ದಾಯ್ತ ಅಂದ ವಿಷಯ ಗೊತ್ತಂಡ ಈ ಪೇನ್ಗೆ ದಾಯ್ತ ಪರಿಹಾರ ಅಂದು ಎನ್ನ ದೊಡ್ಡ ಮನೆ ಮದ್ದು ಪನ್ಪೇರು ಅವು ದಾಯ್ತ ಅಂದು ಇತ್ತೆ ಕೇನೊಂದು ಬರ್ಕ ಆರು ಎಕಡೆ ಪನ್ಪೇರು ಯಾನ ಚೂರು ಓವರಾಯ್ಜಿಂದ ಆತಜ ನಿಕ್ಲೆಗ್ ಇಂದು ನಾಟಕ ಮಂತನೆ ಅರ್ನ ನೆಕ್ ದಾಯ್ತ ಪರಿಹಾರ ಅಂದು ಇತ್ತೆ ಪನ್ನೊಂದು ಬರ್ಪೇರು ಐನ್ ಮಾತ ಒಂದು ಬಲೆ ಫ್ರೆಂಡ್ಸ್ ತರಟ್ ಪೇನ್ ಅಪ್ಪನಿಗೆ ದಾಯ್ತ ಮನ್ಪುನೇದು ಮನ್ಪೇನು ದಾಯ್ತ ಮರ್ದು ಕೈ ಬೇವುದು ತಪ್ಪುನು ದಾಯ್ತ ಅನ್ಪುಡು ಕೊಯ್ದು ಕೊಣದತ್ತದು ಪೊರ್ಲು ಲುಂಬುದು ಐನು ಜಾರ್ಗು ಪಾಡುದು ಜಾರ್ಗು ಪಾಡ್ದು ಕೊಂಚೂರು ನೀರು ಪಾಡ್ದು ದಪ್ಪ ಸಾಧಾರಣ ದಪ್ಪ ಕಡೆ ಹೊಡೆಯನು ಕಡೆದು ತರೆ ರಾತ್ರಿ ಜಪ್ಪುನ ತರೆಕ್ ಪೊರ್ಲು ಪೂಜೋಡು ಇಡೀ ಕುಜಾಲ್ಗೆ ಮಾತ್ರ ಮುಟ್ಟೋಡು ಉಲಾಯಿ ಕುಜಾಲ್ದ ಉಲಾಯಿ ಐಕ್ ಜಪ್ಪುನಾಗ ತಿರ್ತು ಬೂರ ಅಂದ್ಲೇಕ ಪೊರ್ಲು ಒಂಜಿ ಕುಂಟುನು ಕಟ್ಟೋಡು ಕುಂಟು ಕಟ್ಟುದು ಜಪ್ಪುಡು ಐದು ನನ್ನ ಪೊಡಿ ಮಾತ ಬೂರ್ದ ನೆಲಟ್ಟು ಮಾತ ಹಾಪುಡು ಬೊಕ್ಕ ಐತ ಕೈಪೇಗ್ ಪೇನು ಸೈಪುಡು ಬುಕ್ಕದಾಯ್ತು ಅನ್ಪುಂಡ ಎಡ್ಡೆ ತಾರಾಯ್ದೆನ್ನೇಡು ಈ ಕೈ ಬೇದು ತಪ್ಪುನು ಗುದ್ದುದು ಪಾಡೋಡು ಪಾಡ್ದು ಎಡ್ಡೆ ಕೊದಿಪ್ಪದು ಎಣ್ಣೆ ತರೆಕ್ ಪಾಡೋಡು ಐಟ್ಲ ಪೇನು ಬೋಪುಡು ದಿನೋಲ ಒಂಜಿ ರಡ್ಡಿ ನೌಕರ ಪಾಡೋಡು ರಡ್ಡು ದಿನೋಕರ ಮೀಯೋಡು ಅಪ್ಪ ಕ್ಲೀನ್ ಏತ್ ಮಂತುಂಡು ಆತು ಪೇನು ಕಮ್ಮಿ ಆಪುಂಡು ತರೆಟ್ ಬುಕ್ಕದಾಯ್ತು ಅನ್ಪುಂಡ ದಾಳಿಂಬೆ ಚೋಲಿ ಉಂಡತ ಅವು ಉಣುಗಾದ ಇಪ್ಪತ್ತನಮ್ಮ ಐನು ಬೊದಲೆರ ಪಾಡ್ದು ಪೊರ್ಲು ಕಡೆದು ಐನು ತರೆಕ್ ಪಾಡ್ದು ಮೀನ್ದಲ ಪೊರ್ಲು ತರೆಕ್ ಪೂಜೋಡು ಪೂಜಿದು ಒಂಜಿ ಗಂಟೆ ಪೊರ್ತು ಬುಡೋಡು ಬುಡ್ದು ಅಪ್ಪನ ಐತ ಉಲಾಯಿ ಚೀರು ಮಾತ ಇಪ್ಪುನತ ಪೇನ್ದ ಅವಳ ಸೈತದು ಬುಪ್ಪುಂಡು ಬುಕ್ಕ ಮೀದಾದು ತರೆ ಉರುಮಿನಡ್ಕೊ ಪೊರ್ಲು ಬಾರ್ದು ದೆಪ್ಪೊಡು ಬುಕ್ಕೊಂಜಿ ಮರ್ದದಾಯ್ತಂಡ ಕರ್ಪೂರ ಉಂಡತ ಕರ್ಪೂರ ಪೊರ್ಲು ಪೊಡಿ ಮನ್ಪುಡು ಪೊಡಿ ಮಂತುದು ಐಕೆ ತಾರಾಜೆಣ್ಣೆ ಮಾಡುದು ತಾರಾಜೆಣ್ಣೆ ಮಾಡ್ದು ಒಪ್ಪಸೈಕ್ ಲಿಂಬೆ ಪುಡಿ ಪುಂಟುದು ತರೆಕ್ ಪೂಜೋಡು ಪೊರ್ಲು ಪಾಡುಡು ಪಾಡ್ದು ಐಟ್ದಲ ನಮಕ್ ತರೆಕ್ದಲ ದೋಸೆ ಇಜ್ಜಿ ಕಣ್ಣುಗ್ ದೋಸೆ ಇಜ್ಜಿ ಐತವು ಐನು ಪೊರ್ಲು ಪಾಡ್ದು ಮೀಯೋಡು ಒಂಜಿ 10 ನಿಮಿಷ ಬುಡ್ದು ನೆಟ್ ಪೇನು ತರೆಟಿತನ ಪೇನು ಬುಕ್ಕ ಚೀರು ಮಾತ ಇಪ್ಪುನದ ಕೆತ್ತಿದೀಡ್ ನಾವು ಅವು ಮಾತ ಪುಡಾದು ಪೋಪುಂಡು ಪೇನು ಸೈಪುಂಡು ತಿಂಗರತ್ತ ಫ್ರೆಂಡ್ಸ್ ಏನ್ చేతను వీడియో ಬೊಕ ಪೇನ್ ಕಿರ್ಮುನೆಕ್ ದಾಯ್ತ ಅಂದ್ ಮರ್ದು ಗೊತ್ತಿಂಡತ್ತ ಇತ್ತೆ ನಿಖಿಲ್ ನೆನ್ನೆ ಈ ವಿಡಿಯೋನು ಉಂತವ್ ನೀಡ್ದು ತುಂಬು ಒಂಜಿ ಲೈಕ್ ಬಟನ್ ಒತ್ತೋ ಒಂದೆ ಫ್ರೆಂಡ್ಸ್ ಬಾಯ್ ಬಾಯ್ ಡೈ ಡೈ